ನಮಸ್ಕಾರ. ಪ್ರಕೃತಿ ನಂಕ್ ಕೊರ್ತಿನ ಎಡ್ಡೆ ಕಾಣಿಕೆ ಪಂಡ ಕಾಡ್. ಕಾಡ್ ಪನ್ಪಿನವು ಕಾಲಿ ಮರದೈಕ್ಲೆನ ಗುಂಪತ್ತ್. ಅವು ಒಂಜಿ ಜೀವಲೋಕ. ನಮ್ಮ ಕಾಡನ್ ದೇವೆರ್ನ ರೂಪೊಡು ತೂಪ. ನಮ್ಮ ನಾಗಬನ ದೇವೆರೆ ಕಾಡುಲು ಪ್ರಕೃತಿ ರಕ್ಷಣೆ ಮಲ್ಪರೆಗಿಂದೆ ನಮ್ಮ ಪೆರಿಯಾಕುಲು ಮಲ್ದಿನ ಒಂಜಿ ಎಡ್ಡೆ ಕ್ರಮ. ಪಿಲ್ಚಂಡಿ ನಮ್ಮ ಕಾಡನ್ ಕಾಪುವೆರ್ ಪನ್ಪಿನ ನಂಬಿಕೆಲ ಉಂಡು. ನರಮಾನಿಲು ಇತ್ತೆ ನಾಡ್ ಡ್ ನೆಲೆಯಾತಿನ ಜಾಗೆ ಅವು ದುಂಬು ಕಾಡೇ ಆದಿತ್ತ್ಂಡ್. ಪಚ್ಚೆ ಪಜಿರ್ ದಿಂಜಿನ, ಮರ ದೈಕ್ಲೆಡ್ ಪೊದ್ದಿನ, ಪೋಯಿನಾತ್ ದೂರ ನನಲಾತ್ ಪೋವೊಡು ಪಂದ್ ಆಸೆ ಆಪಿನ ಜಾಗ ಅವು ಕಾಡ್. ನಮ್ಮ ನರಮಾನಿಲೆನ ಸುರೂತ ಬೂಡು. ಪ್ರಕೃತಿ ಅಪ್ಪೆನ್ ಪುಗರ್ನಾತ್ ಯಾವಂದ್ ತೂಯಿನಾತ್ ಬೊಡಿಯಂದ್. ನರತಲೆಕ ಪರಡಿನ ಮರತ ಬೇರ್ ಗೆಲ್ಲುಲೆಡ್ ನೇಲುನನೇ ಗಮ್ಮತ್. ಹಳ್ಳಿಡಿತ್ತಿನಕ್ಲೆನ ಜೀವನ ಖುಷಿಟಿಪ್ಪರೆ ಕುಡೊಂಜಿ ಕಾರಣ ಈ ಕಾಡತ್ತಂದೆ ಬೇತೆ ದಾಲ ಅತ್ತ್. ಎಂಕ್ಲೆನ ಇಲ್ಲದ ಪಾಲ್ಗ್ ಈ ಕಾಡ್ ಬಂಗಾರ್ ಲೆಕ್ಕೊಂತಿನ ಸಂಪತ್ತ್. ಕಾಡ್ ಡ್ ನುಂಗುದಿನ ಕನಕ್ ಬಿಜಕ್ರೆಲು ಕಾಡ ತೋಡುಡು ಪರಪುನ ನೀರ್ ಇಂಚ ಕಾಡ್ ನಂಕ್ ಮಲ್ದಿನ ಉಪಕಾರ ನೆನೆತ್ಂಡ ಅವೆನ್ ಪುಗರ್ರೆಗ್ ಪದಕುಲು ಯಾರಂದ್. ಅಪ್ಪೆ ಕಾಡದೇವಿಗೊಂಜಿ ಸೊಲ್ಮೆ ಸಂದಾವೆ. ಕಾಡ್ ನಮ್ಮ ಬದುಕು. ಅವೆನ್ ಜೋಕೆ ಮಲ್ಪುಗ. ಭೂಮಿ ಅಪ್ಪೆನ ಮಟ್ಟೆಲ್ ನ್ ತಂಪುಡಿಪ್ಪುಲಕ ತೂವೊನುಗ. ಸೊಲ್ಮೆಲು.